ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 25/10/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಬಾಬನ ಒಂಜೇ ಒಂಜಿ ದೃಷ್ಟಿ ಸಿಕ್ಕುನೆರ್ದವರ ಇಡೀ ವಿಶ್ವದ ಮನುಷ್ಯ ಮಾತ್ರರ್ಲ ಸಂತುಷ್ಟ ಆದ್ ಬುಡ್ಪೆರು. ಆಯ್ನೆರ್ದವರ ದೃಷ್ಟಿರ್ದು ಸಂತುಷ್ಟ ಆಪುನವು ಪಂದ್ ಲೆಪ್ಪೊಡಾಪುಂಡು. ಪ್ರಶ್ನೆ: ನಿಕುಲು ಜೋಕುಲ್ನ ಹೃದಯಡ್ ಖುಷಿತ ವಾದ್ಯಲು ಮೊಳಗೋಡು ದಾಯೆಗ್? ಉತ್ತರ: ದೇಪಂಡ ಮಾತೆರೆನ್ಲ ಜೊತೆಟ್ ಲೆತ್ತೊಂದು ಪೋಯೆರೆ ಬಾಬಾ ಬೈದೆರ್ ಪನ್ಪುನೆನ್ ನಿಕುಲು ತೆರಿಯೊಂದರ್. ಇತ್ತೆ ಎಂಕುಲು ಎಂಕಲ್ನ ಬಾಬನ ಜೊತೆ ಪಿರ ತಿರುಗುದು ಇಲ್ಲಗ್ ಪೋಪ. ಹಾಹಾಕಾರದ ಬೊಕ್ಕ ಜಯ ಜಯಕಾರ ಆಪುಂಡು. ಬಾಬನ ಒಂಜಿ ದೃಷ್ಟಿರ್ದ್ ಇಡೀ ವಿಶ್ವಗ್ ಮುಕ್ತಿ ಜೀವನ್ ಮುಕ್ತಿದ ಆಸ್ತಿ ತಿಕ್ಕುಂಡು. ಇಡೀ ವಿಶ್ವ ಸಂಪನ್ನಾದ ಬುಡ್ಪುಂಡು. ಓಂ ಶಾಂತಿ. ಆತ್ಮಿಕ ಶಿವಬಾಬಾ ಕುಳುದು ತನ್ನ ಆತ್ಮೀಯ ಜೋಕುಲಿಗ್ ತೆರಿಪದು ಕೊರ್ಪೆರು. ಮೂಜಿನೇ ಕಣ್ಣು ಸಹ ಉಪ್ಪುಂಡು ಪನ್ಪುನವು ತೆರಿದುಂಡು. ಇಡೀ ವಿಶ್ವದ ಏರು ಮಾತ ಆತ್ಮೊಲ್ಲೆರೋ ಮಾತೆರೆಗ್ಲ ಯಾನ್ ಆಸ್ತಿನ್ ಕೊರ್ರೆ ಬೈದೆ ಪನ್ಪುನೇನ್ ಬಾಬಾ ತೆರಿಪದೆರು. ಲೌಕಿಕ ಬಾಬನ ಮನಸ್ಸುಡ್ಲ ಯಾನ್ ಜೋಕ್ಲೆಗ್ ಆಸ್ತಿನ್ ಕೊರ್ಪೆ ಪಂದ್ ನೆನಪುಪ್ಪುಂಡು. ಜೋಕ್ಲು ಇಜ್ಜಿ ಪಂದಿತ್ತುಂಡ ಆಸ್ತಿನ್ ಏರೆಗ್ ಕೊರ್ಪುನಿ ಪಂದ್ ತಬ್ಬಿಬ್ಬಾವೆರ್. ಐರ್ದ್ ಬೊಕ್ಕ ದತ್ತು ಮಲ್ತೊನೆರು. ಮುಲ್ಪ ಬಾಬಾ ಕುಲ್ದೆರ್. ಇಂಬೆರೆಗ್ ಇಡೀ ಜಗತ್ತುದ ಏರ್ ಮಾತ ಆತ್ಮೊಲ್ಲೆರೋ ಅಕುಲು ಮಾತೆರ್ನಲ ಕಡೆ ದೃಷ್ಟಿ ಪೋಪುಂಡು. ಮೊಕ್ಲೆ ಮಾತೆರೆಗ್ಲ ಯಾನೆ ಆಸ್ತಿನ್ ಕೊರ್ಪೆ ಪನ್ಪುನವು ತೆರಿದುಂಡು. ಭಲೆ ಮುಲ್ಪನೆ ಕುಲ್ದಿತ್ತುಂಡಲ ದೃಷ್ಟಿ ಇಡೀ ವಿಶ್ವದ ಮಿತ್ತ್ ಬೊಕ್ಕ ಇಡೀ ವಿಶ್ವದ ಮನುಷ್ಯ ಮಾತ್ರರ್ನ ಮಿತ್ತ್ ಉಪ್ಪುಂಡು. ದೇಪಂಡ ಇಡೀ ವಿಶ್ವನು ಸಂಪನ್ನ ಮಲ್ಪೊಡಾಪುಂಡು. ಇಂದು ಪುರುಷೋತ್ತಮ ಸಂಗಮಿಗವಾದುಂಡು ಪಂದ್ ಬಾಬಾ ತೆರಿಪವೆರು. ಬಾಬಾ ಮಾತೆರ್ನಲ ಶಾಂತಿಧಾಮ ಸುಖಧಾಮಡು ಲೆತ್ತೊಂದು ಪೋಯೆರೆ ಬೈದೆರು ಪನ್ಪುನೇನ್ ನಿಕುಲು ಜೋಕುಲು ತೆರಿಯೊಂದರು. ಮಾತೆರ್ಲ ಸಂಪನ್ನ ಆಪುನಕುಲುಲ್ಲೆರು. ಡ್ರಾಮದ ಪ್ಲಾನದ ಅನುಸಾರ ಕಲ್ಪ ಕಲ್ಪಲ ಮುಕ್ತ ಆದುಪ್ಪೆರು. ಬಾಬಾ ಮಾತ ಜೋಕ್ಲೆನ್ ನೆನಪು ಮಲ್ಪೆರು. ದೃಷ್ಟಿ ಅಂತೂ ಪೋಂದುಪ್ಪುಂಡತ್ತೆ. ಮಾತೆರ್ಲ ಓದುಜೆರು. ಡ್ರಾಮ ಪ್ಲಾನ್ ಅನುಸಾರ ಮಾತೆರ್ಲ ಮುರಳಿ ಪೋ ತಿರುಗುದು ಪೋಡಾಪುಂಡು. ದೇಪಂಡ ನಾಟಕ ಪೂರ್ಣ ಆವೊಂದುಂಡು. ಒಂತೆ ದುಂಬು ಪೋನಗ ಇತ್ತೆ ವಿನಾಶ ಆವೊಂದುಂಡು ಪಂದ್ ನಿಕ್ಲೆಗ್ಲ ತೆರಿದುಂಡು. ಇತ್ತೆ ಹೊಸ ಪ್ರಪಂಚದ ಸ್ಥಾಪನೆಯರುಂಡು. ದಯಪಂಡ ಆತ್ಮ ಚೈತನ್ಯವಾದುಂಡತ್ತೆ. ಬಾಬಾ ಬೈದೆರ್ ಪನ್ಪುನವು ಬುದ್ಧಿಡ್ ಬರ್ಪುಂಡು. ಪ್ಯಾರಡೈಸ್ ಪಂಡ ಸ್ವರ್ಗ ಸ್ಥಾಪನೆ ಆವೊಂದುಂಡು. ಬೊಕ್ಕ ಎಂಕುಲು ಶಾಂತಿಧಾಮಡು ಪಿದರ್ದು ಪೋಪ ಮಾತೆರ್ಲ ಮುಕ್ತಿಡ್ ಪೋಪೆರ್. ನಿಕುಲ್ನವು ಸದ್ಗತಿ ಆಪುಂಡು. ಇತ್ತೆ ಬಾಬಾ ಬೈದೆರ್ ಎಂಕುಲು ಸ್ವರ್ಗಡು ಪೋಪ ಜಯ ಜಯಕಾರ ಆಪುಂಡು. ಇತ್ತೆ ಅಂತೂ ಮಸ್ತ್ ಹಾಹಾಕಾರ ಉಂಡು. ಕೆಲವೊಂಜೆಡೆ ಬರಗಾಲ ಉಂಡಾದುಪ್ಪುಂಡು. ಕೆಲವೊಂಜೆಡೆ ಲಡಾಯಿಲು ನಡತೊಂದುಪ್ಪುಂಡು. ನನ ಕೆಲವೆಡೆ ಭೂಕಂಪ ಆಪುಂಡು. ಸಾವಿರಾರು ಜನಕುಲು ಸೈತುಪ್ಪೆರು. ಸಾವಂತು ಆವಡೆ ಆಪುಂಡು. ಸತ್ಯೊಗುಟು ಈ ಪಾತೆರೊಪ್ಪುಜಿ. ಬಾಬಾ ಗೊತ್ತುಂಡಿತ್ತೆ ಯಾನ್ ಪಿರ ತಿರುಗುದು ಪೋಪೆ ಐರ್ದ್ ಬೊಕ್ಕ ಇಡೀ ವಿಶ್ವಡು ಜಯ ಜಯಕಾರ ಆಪುಂಡು. ಯಾನ್ ಭಾರತಡೆ ಬರ್ಪೆ. ಇಡೀ ವಿಶ್ವದ ಲೆಕ್ಕೊಡು ಭಾರತ ಗ್ರಾಮವಾದುಂಡು. ಬಾಬಾಗಾದ್ ಇಂದು ಸ್ವತಂತ್ರವಾದುಂಡು. ಸಾರಿ, ಸ್ವಂತ ಗ್ರಾಮ ಆದುಂಡು. ಮುಲ್ಪ ಮಸ್ತ್ ಕಡಿಮೆ ಜನಸಂಖ್ಯೆ ಉಪ್ಪುಂಡು. ಸತ್ಯೊಗುಟು ಇಡೀ ವಿಶ್ವ ಒಂಜಿ ಎಲ್ಯ ಹಳ್ಳಿದ ಲೆಕ್ಕ ಉಪ್ಪುಂಡು. ಇತ್ತೆಂತು ಏತೊಂಜಿ ವೃದ್ಧಿಯಾದ್ ಬುಡ್ತುಂಡು. ಬಾಬಾ ಬುದ್ಧಿಡ್ ಮಾತಲ ಉಂಡತ್ತೆ. ಇತ್ತೆ ಈ ಶರೀರದ ಮೂಲಕ ಜೋಕ್ಲೆಗ್ ತೆರಿಪದು ಕೊರೊಂದುಲ್ಲೆರ್. ಕಲ್ಪ ಕಲ್ಪಲ ವಾ ಪುರುಷಾರ್ಥ ನಡತದಿತ್ತುಂಡೋ ಇತ್ತೆಲ ನಿಕಲ್ನವು ಅವ್ವೇ ಪುರುಷಾರ್ಥ ನಡಪುಂಡು. ಬಾಬಲ ಸಹ ಕಲ್ಪ ವೃಕ್ಷದ ಬೀಜ ರೂಪಾದುಲ್ಲೆರ್. ಇಂದು ಸಾಕಾರಿ ವೃಕ್ಷವಾದುಂಡು. ಮಿತ್ತ್ ಪಂಡ ಪರಮಧಾಮ ನಿರಾಕಾರಿ ವೃಕ್ಷ ಉಂಡು. ಇಂದು ಎಂಚ ಮಲ್ತುದುಂಡು ಪನ್ಪುನೇನ್ ತೆರಿಯೊಂದರು. ಈ ತಿಳುವಳಿಕೆ ಬೊಕ್ಕ ಒವ್ವೇ ಮನುಷ್ಯರ್ಡ್ಲಾ ಇಜ್ಜಿ. ಬುದ್ಧಿವಂತ ಬೊಕ್ಕ ಬುದ್ಧಿಹೀನರ್ನ ಅಂತರನು ತೂಲೆ. ಬುದ್ಧಿವಂತೆರು ಸ್ವರ್ಗಡು ರಾಜ್ಯ ಮಲ್ತೊಂದುಪ್ಪೆರು. ಐಕ್ ಸತ್ಯಖಂಡ ಸ್ವರ್ಗ ಪಂದ್ ಪನೊಡಾಪುಂಡು. ಇತ್ತೆ ನಿಕುಲು ಜೋಕ್ಲೆಡ ಮಸ್ತ್ ಖುಷಿ ಉಪ್ಪುಂಡು. ಬಾಬಾ ಬೈದೆರ್ ಈ ಪರತ್ ಪ್ರಪಂಚ ಅಂತೂ ಅವಶ್ಯವಾದ ಬದಲಾಪುಂಡು. ಏತೇತ್ ನಿಕುಲು ಪುರುಷಾರ್ಥ ಮಲ್ಪರೋ ಆತ್ ಪದವಿನ್ ಪಡೆಪರು. ಬಾಬಾ ಅಂತೂ ಓದಾವೊಂದುಲ್ಲೆರ್. ಈ ನಿಕಲ್ನ ಶಾಲೆ ಮಸ್ತ್ ವೃದ್ಧಿ ಪಡೆಯೊಂದುಪ್ಪುಂಡು. ಮಸ್ತ್ ಜನ ಬತ್ತು ಬುಡ್ಪೆರು. ಮಾತೆರ್ನಲ ಶಾಲೆ ಒಟ್ಟಿಗೆ ಉಪ್ಪುಜಿ. ಅಂಚಂದ್ ಈ ತೊಂಜಿ ಜನ ಒಲ್ಪ ಉಪ್ಪುನವು ಆಯ್ನೆರ್ದವರ ನಿಧಾನ ನಿಧಾನವಾದ ವೃದ್ಧಿ ಆಪುಂಡು. ಇತ್ತೆ ಎಂಕುಲು ಸುಖಧಾಮಗ್ ಪೋಪ ಪಂದ್ ನಿಕುಲು ಜೋಕ್ಲೆಗ್ ನೆನಪುಂಡು. ಎಂಚ ಏರಾಂಡಲ ವಿದೇಶಗ್ ಪೋಪೆರಂದಿತ್ತಂಡ 8-10 ವರ್ಷದ ಕಾಲ ಪೋದು ಉಪ್ಪೆರತ್ತೆ. ಕುಡ ಭಾರತಗ್ ಬರ್ಪೆರು. ಭಾರತ ಅಂತೂ ಬಡ ದೇಶವಾದುಂಡು. ವಿದೇಶಿಯರಿಗೆ ಮುಲ್ಪ ಸುಖ ಆದುಪ್ಪುಜಿ. ಅಂಚನೆ ನಿಕುಲು ಜೋಕ್ಲೆಗ್ಲ ಸಹ ಮುಲ್ಪ ಸುಖ ಉಪ್ಪುಜಿ. ನಿಕುಲೆ ತೆರಿದುಂಡು ಎಂಕುಲು ಮಸ್ತ್ ಶ್ರೇಷ್ಠ ವಿದ್ಯೆನ್ ಓದೊಂದುಲ್ಲ. ಇಂದೆರ್ದ್ ಎಂಕುಲು ಸ್ವರ್ಗದ ಮಾಲೀಕರು ದೇವತೆ ಅಪ ಅಲ್ಪ ಏತೊಂಜಿ ಸುಖಿಯಾದುಪ್ಪೆರು. ಆ ಸುಖನು ಮಾತೆರ್ಲ ನೆನಪು ಮಲ್ಪೆರು. ಈ ಹಳ್ಳಿ ಅಂತೂ ನೆನಪುಗಳ ಬರ್ರೆ ಸಾಧ್ಯ ಇಜ್ಜಿ. ದೇಪಂಡ ಮುಲ್ಪ ಅಪಾರ ದುಃಖ ಉಂಡು. ಈ ರಾವಣ ರಾಜ್ಯ ಪತಿತ ಪ್ರಪಂಚಡು ಇಂದು ಇನಿ ಅಪರಂಪಾರ ದುಃಖ ಉಂಡು. ಎಲ್ಲೆ ಅಪರಮಾಪಾರ ಸುಖ ಉಪ್ಪುಂಡು ಎಂಕುಲು ಯೋಗ ಬಲೊರ್ದು ಅಪಾರ ಸುಖದ ಪ್ರಪಂಚನು ಸ್ಥಾಪನೆ ಮಲ್ತೊಂದುಲ್ಲ ಇಂದು ರಾಜಯೋಗವಾದುಂಡತ್ತೆ. ಸ್ವಯಂ ಬಾಬನೆ ತೆರಿಪವೆರು ಯಾನು ನಿಕ್ಲೆನ್ ರಾಜಾದಿ ರಾಜಾದ ಮಲ್ಪೆ ಐರ್ದವರ ಆ ರೀತಿ ಮಲ್ಪುನಂಚಿನ ಶಿಕ್ಷಕರನ್ನು ನೆನಪು ಮಲ್ಪೊಡತ್ತೆ. ಶಿಕ್ಷಕರಿಜ್ಜಂದ ವಕೀಲರು ಇಂಜಿನಿಯರ್ ಇಂಚಿನ ಪದವಿಯನ್ನು ಪಡೆಯರೆ ಸಾಧ್ಯ ಇಜ್ಜೆ. ಮುಲ್ಪಂತು ಇಂದು ಹೊಸ ಪಾತೆರಾದುಂಡು ಆತ್ಮಲು ಪರಮಪಿತ ಪರಮಾತ್ಮನ ಜೊತೆ ಯೋಗನು ದೀವೊಡಾಪುಂಡು ಇಂದೆರ್ದೆ ಮಸ್ತ್ ಸಮಯ ಕಳೆದೇರು ಮಸ್ತ್ ಕಾಲ ಪಂಡದಾದ ಐನ್ಲ ಸಹ ಬಾಬಾ ಆರೇ ತೆರಿಪವೆರು ಮನುಷ್ಯರಂತೂ ಲಕ್ಷಾಂತರ ವರ್ಷದ ಆಯಸ್ಸೆಂದು ಪನ್ಪೆರು ಆಂಡ ಬಾಬಾ ತೆರಿಪವೆರು ಇಜ್ಜೆ. ಇಂದು ಪ್ರತಿ 5000 ವರ್ಷದ ಬೊಕ್ಕ ನಿಕ್ಲು ಸುರು ಸುರುಕು ಏರು ಕಲೆ ಹೊಂದಿರೋ ಅಕುಲೆ ಬತ್ತದು ಬಾಬನೊಟ್ಟಿಗೆ ಮಿಲನ ಮಲ್ಪರು. ನಿಕುಲಿ ಪುರುಷಾರ್ಥ ಮಲ್ಪೊಡಾಪುಂಡು ಮಧುರಾತಿ ಮಧುರ ಜೋಕ್ಲಿಗ್ ಒವ್ವೆ ಕಷ್ಟನ್ ಕೊರ್ಪುಜೆರು ಕೇವಲ ತೆರಿಪವೆರು ನಿಕ್ಲೆನ ಆತ್ಮ ಪಂದು ತೆರಿಲೆ ಜೀವಾತ್ಮರತ್ತೆ. ಆತ್ಮ ಅವಿನಾಶಿ ಜೀವ ಅವಿನಾಶಿಯಾದುಂಡು ಆತ್ಮ ಒಂಜಿ ಶರೀರನು ಬುರ್ದು ನನೊಂಜಿನ್ ದೆತ್ತೊನುಂಡು ಆತ್ಮ ಪಂದು ಪರತಾಪುಜಿ ಆಶ್ಚರ್ಯತ್ತೆ ಪಂಡ ಆತ್ಮ ಏಪಲ ಪರತಾಪುಜಿ. ಓದವನಾರು ವಿಚಿತ್ರ ಬಾಬಲ ವಿದ್ಯೆಲ ವಿಚಿತ್ರವಾದುಂಡು ಇಂದು ಏರೆಗ್ಲ ನೆನಪಿಜ್ಜಿ ಮರೆತು ಪೋಪುಂಡು. ಪಿರೋದ ಜನ್ಮೋಡು ಎಂಚಿನ ಓದುಂದುಲ್ಲ ಪಂದು ಎರೆಗಾಂಡಲ ನೆನಪುಂಡೆ. ಈ ಜನ್ಮೋಡು ನಿಕುಲು ಇಂದೆತ ಫಲಿತಾಂಶ ಪೊಸ ಪ್ರಪಂಚೋಡು ತಿಕ್ಕುಂಡು. ಇಂದು ಕೇವಲ ನಿಕುಲು ಜೋಕ್ಲೆಗ್ ತೆರಿದು ನಿತ್ತೆ ಇಂದು ಪುರುಷೋತ್ತಮ ಸಂಗಮೇಗವಾದುಂಡು. ಈ ಎಂಕುಲು ಪೊಸ ಪ್ರಪಂಚೋಡು ಪೋಪುನಕ್ಲಾದುಲ್ಲ ಪಂದು ನೆನಪುಪ್ಪುಂಡು. ಈ ನೆನಪಿತ್ತಿಂಡಲ ಸಹ ನಿಕುಲಿಗೆ ಬಾಬನ ನೆನಪುಪ್ಪುಂಡು. ನೆನಪು ಮಲ್ಪೆರಗಾದೆ ಬಾಬಾ ಮಸ್ತ್ ಉಪಾಯನು ತೆರಿಪವೆರು. ಬೇರು ಬಾಬಲಾದುಲ್ಲೇರು ಶಿಕ್ಷಕಲಾದುಲ್ಲೇರು ಸದ್ಗುರುಳಾದುಲ್ಲೇರು ಮೂಜಿ ರೂಪೋಡ್ಲ ನೆನಪು ಮಲ್ಪಲೆ ನೆನಪು ಮಲ್ಪರೆ ಏತೊಂಜಿ ಯುಕ್ತಿನ್ ತೆರಿಪವೆರು. ಆಂಡ ಮಾಯೆ ಮರಪದು ಬುಡ್ಪುಂಡು. ಬಾಬಾ ಪೊಸ ಪ್ರಪಂಚನು ಸ್ಥಾಪನೆ ಮಲ್ಪೆರು. ಬಾಬನೆ ತೆರಿಪದರಿಂದ ಪುರುಷೋತ್ತಮ ಸಂಗಮಿಗಾದುಂಡು ಇಂದೇನು ನೆನಪು ಮಲ್ಪಲೆ. ಆಂಡಲ ಸಹ ನೆನಪು ದ್ಯಾಗ್ ಮಲ್ಪುಜಿ ನೆನಪುದ ಯುಕ್ತಿನ ತೆರಿಪವೆರು. ಕೂಡ ಜೊತೆ ಜೊತೆಗೆ ಪನ್ಪೆರು ಮಾಯೆ ಮಸ್ತ್ ಶಕ್ತಿಶಾಲಿಯಾದುಂಡು ಪದೇ ಪದೇ ನಿಕ್ಲೆಗ್ ಮರಪದು ಬುಡ್ಪುಂಡು. ಬೊಕ್ಕ ದೇಹಾಭಿಮಾನಿಯಾದ ಮಲ್ತು ಬುಡ್ಪುಂಡು. ಐನೇರ್ದವರ ಏತು ಸಾಧ್ಯನೋ ಆತು ನೆನಪು ಮಲ್ತೊಂದುಪ್ಪುಲೆ. ಲಕ್ಕೊಂದು ಕುಲ್ಲೊಂದು ನಡತೊಂದು ತಿರ್ಗೊಂದು ದೇಹವು ಬದಲಾದ ನಿಕ್ಲೆನ ದೇಹಿ ಪಂದು ತೆರಿಲೆ. ಇಂದೆಟ್ ಪರಿಶ್ರಮ ಉಂಡು. ಜ್ಞಾನ ಮಸ್ತ್ ಸಹಜ ಮಾತ ಜೋಕುಲು ಪನ್ಪೆರು ನೆನಪು ಸ್ಥಿರವಾದ ಉಪ್ಪುಜಿ. ನಿಕುಲು ಬಾಬನು ನೆನಪು ಮಲ್ಪರು ಕೂಡ ಮಾಯೆ ತನ್ನ ಕಡೆ ಸೆಳೆತ ಮಲ್ಪುಂಡು. ಇಂದೆತ ಮಿತ್ತೆ ಈ ಗೊಬ್ಬುನ ಮಲ್ತದುಂಡು. ನಿಕುಲ ಸಹ ತೆರಿವರು ಎಂಕಲ್ನ ಬುದ್ಧಿಯೋಗ ವಾ ಬಾಬನ ಬೊಕ್ಕ ವಿದ್ಯೆದ ಸೆಲೆಕ್ಟ್ ಸಬ್ಜೆಕ್ಟ್ ಉಪ್ಪುಂಡು ಇದು ಅವು ಉಪ್ಪುಜಿ ಮರೆತು ಪೋಪುಂಡು. ಅಂಡ ನಿಕುಲು ಇಂದೇನು ಮರಪೆರಬಲ್ಲಿ. ವಾಸ್ತವಡು ಈ ಚಿತ್ರದ ಅವಶ್ಯಕತೆ ಇಜ್ಜಿ. ಅಂಡ ಓದವನ ಸಮಯಡು ದುಂಬು ಎಂಚಿನ ಅಂಡಲ ಬೋಡತ್ತೆ. ಏತೊಂಜಿ ಚಿತ್ರಗಳು ಉಂಡು. ಪಾಂಡವ ಸರ್ಕಾರದ ಯುಕ್ತಿ ತೂಲೆ ಹೆಂಚುಂಡು. ಆ ಸರ್ಕಾರದ ಯುಕ್ತಿಲ ಉಂಡು ನಿಕುಲು ತೆರಿಯೊಂದರು. ಹೊಸ ಪ್ರಪಂಚಡು ಕೇವಲ ಭಾರತನೇ ಇತ್ತನು ಮಸ್ತ್ ಎಲ್ಲಿ ಆದಿತ್ತನು ಇಡೀ ಭಾರತ ವಿಶ್ವದ ಮಾಲೀಕ ಆದಿತ್ತನು. ಮಾತಲ ಪೊಸತಾದುಪ್ಪುನು ಪ್ರಪಂಚ ಒಂಜೆ ಪಾತ್ರಧಾರಿಲ ಅಕುಲೆ ಕೇವಲ ಚಕ್ರ ತಿರ್ಗೊಂದುಪ್ಪುನು. ನಿಕುಲು ಎಣಿಕೆ ಮಲ್ಪರು. ಏತು ಸೆಕೆಂಡ್ ಏತು ಗಂಟೆಲು ದಿನ ವರ್ಷಲು ಪೂರ್ಣವಾದ ಕೂಡ ಚಕ್ರ ತಿರ್ಗೊಂದುಪ್ಪುನು. ಇನಿ ಎಲ್ಲೆ ಪನೊಂದು ಪನೊಂದು 5000 ವರ್ಷಲು ಕಳೆದು ಪೋನು. ಮಾತ ದೃಶ್ಯಲು ಗೊಬ್ಬು ಪಾಟಲು ಆವೊಂದುಪ್ಪುಂಡು. ಏತು ಮಲ್ಲ ಬೇಹದ್ದದ ವೃಕ್ಷವಾದುಂಡು. ವೃಕ್ಷದ ಇರೇಕ್ಲೆನ್ ಲೆಕ್ಕ ಮಲ್ಪೆರೆ ಆಪುಜಿ. ಇಂದು ವೃಕ್ಷವಾದುಂಡು. ಇಂದೆತ ತಲಹಾದಿ ದೇವಿ ದೇವತ ಧರ್ಮವಾದುಂಡು. ಇಂದೆರ್ದು ಕೂಡ ಮುಖ್ಯವಾದ ಮೂಜಿ ಶಾಖೆಲು ಪಿದೈ ಬರ್ಪುಂಡು. ಬಾಕಿ ವೃಕ್ಷದ ಎಲೆ ಇರೆ ಅಂತೂ ಮಸ್ತುಂಡು. ಇಂದೇನು ಲೆಕ್ಕ ಮಲ್ಪೆರೆ ಲೆಕ್ಕ ಮಲ್ಪುನಾತು ಶಕ್ತಿ ಏರೆಗ್ಲ ಇಜ್ಜಿ. ಈ ಸಮಯಡು ಮಾತ ಧರ್ಮದ ವೃಕ್ಷ ವೃದ್ಧಿನ ಪಡೆತುಂಡು. ಇಂದು ಬೇಹದ್ದದ ಮಲ್ಲ ವೃಕ್ಷವಾದುಂಡು ಕೂಡ. ಇಂದು ಮಾತ ಧರ್ಮಲು ಕಡೆಟ್ಲ ಉಪ್ಪುಜಿ. ಇತ್ತೆ ಇಡೀ ವೃಕ್ಷ ಹೆಮ್ಮರ ಪಂಡ ಮಲ್ಲ ಮರವಾದನ್ನು ತುದುಂಡು. ಬಾಕಿ ತಲಹದಿ ಇಜ್ಜಿ. ಇಂದಕ್ಕೆ ಆಳದ ಮರದ ಉದಾಹರಣೆ ಮಸ್ತ್ ನಿಖರವಾದುಂಡು. ಇಂದು ಒಂಜಿ ಅದ್ಭುತವಾದ ವೃಕ್ಷವಾದುಂಡು. ಬಾಬಾ ತೆರಿಪದು ಕೊರ್ರೆ ನಾಟಕಡು ಈ ದೃಷ್ಟಾಂತನು ದೀತೆರು. ಇಂದಕ್ಕೆ ತಲಹದಿಯೇ ಇಜ್ಜಿ ಪಂಡ ಬುಡನೆ ಇಜ್ಜಿ. ಐನೇರ್ದವರ ಇಂದು ತೆರಿಯುನಂಚಿನ ಪಾತೆರಾದುಂಡು. ಬಾಬಾ ನಿಕ್ಲೆನ ಏತು ಬುದ್ಧಿವಂತ ಅದು ಮಲ್ತುದೆರು. ಇತ್ತೆ ದೇವಿ ದೇವತ ಧರ್ಮದ ತಲಹದಿ ಇಜ್ಜೆ ಇಜ್ಜಿ. ಹಿಟ್ಟುಡು ಉಪ್ಪುದಾತು ಸಾಕ್ಷಿಲುಂಡು. ಐನೇರ್ದವರ ಜೋಕ್ಲ ಬುದ್ಧಿ ಇಂದು ಮಾತ ಜ್ಞಾನ ಬರುಡು. ಬಾಬನ ಬುದ್ಧಿ ಇಡ್ಲ ಜ್ಞಾನ ಉಂಡತೆ. ನಿಖಲೆಗ್ಲ ಸಹ ಜ್ಞಾನ ಪೂರ್ಣ ಜ್ಞಾನವನ್ನು ಕೊರ್ದು ತಮ್ಮ ಸಮಾನ ಅದು ಮಲ್ತೊಂದುಲ್ಲೆರು. ಬಾಬಾ ಬೀಜ ರೂಪ ಆದುಲ್ಲೆರು. ಬೊಕ್ಕ ಇಂದು ತರೆ ತಿರ್ತಾಯಿನ ವೃಕ್ಷ ಆದುಂಡು. ಇನ್ನು ಮಸ್ತ್ ಬೇಹದ್ದದ ನಾಟಕವಾದುಂಡು. ಇತ್ತ ನಿಕಲ್ನ ಬುದ್ಧಿ ಮಿತ್ತು ಬೆದರ್ದು ಪೋತುಂಡು. ನಿಕುಲು ಬಾಬಾ ಬೊಕ್ಕ ರಚನೆಯನ್ನು ತೆರಿವಂದರು. ಋಷಿ ಮುನಿಕುಲು ಎಂಚ ತೆರಿವನುವರು ಎಂದು ಪಂದು ಭಲೆ ಶಾಸ್ತ್ರಡುಂಡು. ಒರಿ ತೆರಿಯೊಂದಿತ್ತ್ಂಡಲ ಸಹ ಪರಂಪರೆರ್ದ್ ನಡತೊಂದಿತ್ತ್ಂಡ್ ಆಂಡ ಅವಶ್ಯಕತೆನೇ ಇಜ್ಜಿ. ಏಪ ಸದ್ಗತಿಯಾದ್ ಬುಡ್ಪುಂಡು ಪಂದ್ ಇತ್ತ್ಂಡ ಮಧ್ಯೊಡೆ ಏರ್ಲ ಸಹ ಪಿರ ತಿರ್ಗ್ದ್ ಪೋಯೆರೆ ಸಾಧ್ಯ ಇಜ್ಜಿ. ನಾಟಕ ಮುಕ್ತಾಯ ಆಪುನ ಮುಟ್ಟಗಲ ಬಾಬಾ ಇಡೆ ಮುಟ್ಟಗಲ ಮಾತ ಪಾತ್ರಧಾರಿಲು ಮುಲ್ಪ ಉಪ್ಪೊಡು. ಏಪ ಪರಮಧಾಮೊಡು ಮಾತ ಆತ್ಮೊಲು ಖಾಲಿಯಾದ್ ಬುಡ್ಪೆರ್ ಅಪಗ ಶಿವನ ಮೆರವಣಿಗೆಲ ಪೋಪುಂಡು. ಐಕ್ ದುಂಬೆ ಪೋದು ಕುಲ್ಲುಜೆರ್. ಆಯಿನೆಡ್ದಾವರ ಬಾಬಾ ಪೂರ್ಣ ಜ್ಞಾನೊನು ಕೊರ್ಪೆರ್. ಈ ಸೃಷ್ಟಿದ ಚಕ್ರ ಎಂಚ ಪುನರಾವರ್ತನೆ ಆಪುಂಡು. ಸತ್ಯಯುಗ, ತ್ರೇತ, ದ್ವಾಪರ, ಕಲಿಯುಗ ಐರ್ದ್ ಬೊಕ್ಕ ಸಂಗಮಯುಗ ಆಪುಂಡು. ಗಾಯನ ಉಂಡು ಆಂಡ ಏಪ ಸಂಗಮಯುಗ ಆಪುಂಡು ಪನ್ಪುನವು ಏರೆಗ್ಲಾ ತೆರಿದಿಜಿ. ನಿಕುಲು ಜೋಕುಲು ತೆರಿಯೊಂದರ್ ನಾಲ್ ಯುಗಲು ಉಂಡು. ಇಂದು ಮಸ್ತ್ ಎಲ್ಯಾಯಿನ ಯುಗವಾದುಂಡು ಐಕ್ ಸಂಗಮಯುಗ ಪಂದ್ ಪನೊಡಾಪುಂಡು. ಕೃಷ್ಣನ್ಲ ಸಹ ನಡುಟು ತೋಜಿಪಾವೆರ್. ಆಯಿನೆಡ್ದಾವರ ಇಂದು ಜ್ಞಾನವಾದುಂಡು. ಈ ಜ್ಞಾನೊನು ತರೆ ತಿರ್ತ್ ಮಲ್ತ್ದ್ ಭಕ್ತಿಡ್ ಎಂಚಿನ ಮಲ್ತ್ ಬುಡ್ತೆರ್. ಜ್ಞಾನದ ಸೂತ್ರನೇ ಗಂಟು ಬೂರ್ದುಂಡು. ಐನ್ ತೆರಿಪಾವನರ್ ಒರಿಯೇ ಬಾಬಾ ಆದುಲ್ಲೆರ್. ಪ್ರಾಚೀನ ರಾಜಯೋಗನು ಕಲ್ಪೆರೆ ವಿದೇಶಗ್ ಪೋಪೆರ್ ಆಂಡ ಅವ್ವಂತು ಈ ರಾಜಯೋಗನೇ ಆದುಂಡತೆ. ಪ್ರಾಚೀನ ಪಂಡ ಸುರು ಸುರುತವು. ಸಹಜ ರಾಜಯೋಗನು ಕಲ್ಪೆರೆ ಬಾಬಾ ಬೈದೆರ್. ಏತೊಂಜಿ ಗಮನ ಉಪ್ಪುಂಡು. ಸ್ವರ್ಗ ಸ್ಥಾಪನೆ ಆವಡ್ ಪಂದ್ ನಿಕುಲು ಮಸ್ತ್ ಗಮನ ದೀಪರ್. ಆತ್ಮಗ್ ನೆನಪಂತು ಬರ್ಪುಂಡತ್ತೆ. ಬಾಬಾ ತೆರಿಪಾವೆರ್ ಇತ್ತೆ ಯಾನ್ ನಿಕ್ಲೆಗ್ ವಾ ಜ್ಞಾನೊನು ಕೊರ್ಪೆನೋ ಐರ್ದ್ ಬೊಕ್ಕಲ ಸಹ ಯಾನೇ ಬತ್ತುದು ಕೊರ್ಪೆ. ಇಂದು ಪೊಸ ಪ್ರಪಂಚಗಾದ್ ಪೊಸ ಜ್ಞಾನವಾದುಂಡು. ಈ ಜ್ಞಾನ ಬುದ್ಧಿಡಿತ್ತುಂಡಲ ಮಸ್ತ್ ಖುಷಿ ಆಪುಂಡು. ನನ ಒಂತನೆ ಸಮಯ ಉಂಡು ಇತ್ತೆ ಪೋಡಾಪುಂಡು. ಒಂಜಿ ಕಡೆ ಖುಷಿಯಾದುಪ್ಪುಂಡು ನನೊಂಜಿ ಕಡೆ ಬೇನೆ ಆಪುಂಡು. ಅರೆ ಇಂಚಿನ ಮಧುರ ಬಾಬಾನ ಎಂಕುಲು ಕುಡ ಕಲ್ಪೊರ್ದು ಬೊಕ್ಕನೆ ತೂಪ. ಬಾಬಾನೆ ಜೋಕ್ಲೆಗ್ ಈತೊಂಜಿ ಸುಖ ಕೊರ್ಪೆರತ್ತೆ. ಬಾಬಾ ಬರ್ಪುಣನಿ ಶಾಂತಿಧಾಮ ಸುಖಧಾಮಡು ಲೆತೊಂದು ಪೋಯೆರೆ ನಿಕುಲು ಶಾಂತಿಧಾಮ ಸುಖಧಾಮನು ನೆನಪು ಮಲ್ತರ್ಡ ಬಾಬಲ ನೆನಪು ಬರ್ಪೆರು. ಈ ದುಃಖ ಧಾಮನು ಮರೆತು ಪೋಲೆ. ಬೇಹದ್ದುದ ಬಾಬಾ ಬೇಹದ್ದುದ ಪಾತೆರನು ತೆರಿಪವೆರು. ಪರತ್ ಪ್ರಪಂಚೊರ್ದು ನಿಕುಲ್ನ ಮಮತ್ವ ಪಿದರ್ದು ಪೋಯ್ಲಕನೆ ಖುಷಿಲಾಪುಂಡು. ಐಕ್ ಪ್ರತಿಯಾದ್ ನಿಕುಲು ಸುಖಧಾಮಡು ಪೋಪರು. ಸತೋ ಪ್ರಧಾನ ಆವೊಂದು ಪೋಪರು. ಕಲ್ಪ ಕಲ್ಪಲ ಏರಾದುಲ್ಲೆರ್ ಅಕುಲೇ ಆಪೆರು. ಬೊಕ್ಕ ಅಕಲೆಗ್ ಖುಷಿ ಆಪುಂಡು. ಐರ್ದ್ ಬೊಕ್ಕ ಈ ಪರತ್ ಶರೀರನ್ ಬುಡ್ದು ಪೋಪೆರು. ಕುಡ ಪೊಸ ಶರೀರನ್ ದೆತೊಂದು ಪೊಸ ಪ್ರಪಂಚಡ್ ಬರ್ಪೆರು. ಈ ಜ್ಞಾನ ಸಮಾಪ್ತಿಯಾದ್ ಬುಡ್ಪುಂಡು. ಮಸ್ತ್ ಸಹಜ ಪಾತೆರ ಆದುಂಡು. ರಾತ್ರಿ ಜೆಪ್ಪುನ ಸಮಯಡು ಈ ಪಾತೆರನ್ ಸ್ಮರಣೆ ಮಲ್ತುಂಡಲ ಸಹ ಮಸ್ತ್ ಖುಷಿ ಆಪುಂಡು. ಎಂಕುಲು ಈ ರೀತಿ ಆದುಲ್ಲ. ಇಡೀ ದಿನೋಟು ಎಂಕುಲು ಒವ್ವೆ ತಪ್ಪು ಮಲ್ತಿಜೆ. ಐನ್ ವಿಕಾರಡು ಒವ್ವೆ ವಿಕಾರ ಎನ್ನನು ಸತಾಯಿಸಜೆ. ಲೋಭ ಬೈಜೆ ಪಂದ್ ತಮ್ಮ ಪರಿಶೀಲನೆ ಮಲ್ತೊನೊಡಾಪುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದ ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಯೋಗ ಬಲೊರ್ದು ಅಪಾರ ಸುಖದ ಪ್ರಪಂಚನು ಸ್ಥಾಪನೆ ಮಲ್ಪೊಡಾಪುಂಡು. ಈ ದುಃಖದ ಪ್ರಪಂಚನು ಮರಪಡಾಪುಂಡು. ಖುಷಿ ಪಡು ಎಂಕುಲು ಸತ್ಯಖಂಡದ ಮಾಲೀಕ ಆದುಲ್ಲ. ರಡ್ಡ್ ಪ್ರತಿ ನಿತ್ಯಲ ತಮ್ಮ ಪರಿಶೀಲನೆ ಮಲ್ತೊನೊಡು. ಇಡೀ ದಿನೊಟು ಒವ್ವೆ ವಿಕಾರ ಸತಾಯಿಸಜೆ. ಒವ್ವೆ ಕೆಟ್ಟ ಕೆಲಸ ಅಂತೂ ಮಲ್ತಿಜೆ. ಲೋಭ ವಶಾದಿಜ್ಜತೆ. ವರದಾನ. ವರದಾತನ ಮುಖಾಂತರ ಸರ್ವಶ್ರೇಷ್ಠ ಸಂಪತ್ತುದ ಪ್ರಾಪ್ತಿ ಮಲ್ಪುನಂಚಿನ ಸಂಪತ್ತಿವಾನ್ ಭವ. ಏರ್ನ ಕೈತಲ ಅಂಡಲ ಒಂಜಿ ವೇಳೆ ಸ್ಥೂಲ ಸಂಪತ್ತು ಇತ್ತುಂಡಲ ಸಹ ಸದಾ ಸಂತುಷ್ಟ ಆದುಪ್ಪುನವು ಸಾಧ್ಯ ಇಜ್ಜಿ. ಸ್ಥೂಲ ಸಂಪತ್ತುದ ಜೊತೆ ಒಂಜಿ ವೇಳೆ ಸರ್ವಗುಣ ಸಂಪತ್ತು, ಸರ್ವಶಕ್ತಿದ ಸಂಪತ್ತು, ಜ್ಞಾನದ ಸಂಪತ್ತು ಇಜ್ಜಂದೆ ಪೋಂಡ ಸಂತುಷ್ಟ ಸದಾ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ನಿಕಲ ಮಾತೆ ನಲಗೈತಲಂತ ಈ ಮಾತ ಶ್ರೇಷ್ಠ ಸಂಪತ್ತುಲುಂಡು. ಪ್ರಪಂಚದಕುಲು ಕೇವಲ ಸ್ಥೂಲ ಸಂಪತ್ತು ಇತ್ತಿನಕ್ಲೆನ್ ಸಂಪತ್ತಿವಾನ್ ಪಂದ್ ತೆರಿವೆರು. ಅಂಡ ವರದಾತ ಬಾಬನ ಮೂಲಕ ನಿಕುಲು ಜೋಕ್ಲೆಗ್ ಸರ್ವಶ್ರೇಷ್ಠ ಸಂಪತ್ತಿವಾನ್ ಭವದ ವರದಾನ ತಿಕ್ಕುದುಂಡು. ಸ್ಲೋಗನ್. ಸತ್ಯ ಸಾಧನದ ಮೂಲಕ ಹಾಯ್ ಹಾಯ್ ಪನ್ ಹಾಯ್ ಹಾಯ್ನು ವಾಹ್ ವಾಹ್ ಪನ್ಪುನೆಟ್ ಪರಿವರ್ತನೆ ಮಲ್ಪುಲೆ. ಅಚ್ಚ. ಓಂ ಶಾಂತಿ.